ಮೊದಲಿಗೆ ನಮಸ್ಕಾರ. ಸೊ ಕೊಳದ ಒಂಚು ವಿಡಿಯೋ ಬಂದಿತ್ತೆ ನಾನು ನೀ ವಿಷ್ಣುಮೂರ್ತಿ ದೇವಸ್ಥಾನ ಪೋಪೆ ಕೊಳದ ಪೂಜೆ ಸೊ ದೇವಸ್ಥಾನ ತೋಜಾವೆ ಅಂದ ಪೋನ ವೀಡಿಯೋ ಬಂದಿச்சு ಬಟ್ ಅವ್ರ ವೀಡಿಯೋ ಬಂದ ಏನು ಪಾಡುವೇನು ಬೊಕ ಕೋಡೆದ ವೀಡಿಯೋ ಅಪ್ಲೋಡ್ ಆನಂಗೆ ಮಸ್ತ್ ಲೇಟ್ ಆಯ್ತಂದು 10 ಕಾಲ ಆಯ್ತಂದು ಏನು ನಲ್ಪ ತೈನಿಕ್ ಅಪ್ಲೋಡ್ ಮಾಡ್ತಾರೆ ಅಪ್ಲೋಡ್ ಮಂತಿತ್ತೆ ಬಟ್ ನೆಟ್ವರ್ಕ್ ಇಜ್ಜಿ ಅಂಚಿ ಇಂಚು ಬರೀ 10 ಕಾಲ ಆಯ್ತು ಅಪ್ಲೋಡ್ ಆನಾಗ ಸೊ ವೀವ್ಸ್ ಇಜ್ಜಿ ಸೊ ಏನು ಮಾತಾತು ಒಂದುಲ್ಲರ ಆ ವಿಡಿಯೋ ತೂಲಿ ಐಟ್ಯಾನು ಬಂದಿತ್ತೆ ಅನ್ನೋ ದೇವಸ್ಥಾನ ತೋಚಾವೆ ಅಂದು ಮಸ್ತ್ ದುಂಬುದ ದೇವಸ್ಥಾನ. ಸೊ ನೆಟ್ವರ್ಕ್ ಇಚ್ಚಿನ ಭಾರಿ ಬಂಗ ನಾನು ದುಂಬುಲ ನನ್ನ ಹಸ್ಬೆಂಡ್ ಇಲ್ಲಪ್ನಾಗ ಸೊ ವೀಡಿಯೋ ಮಂತ್ ಪಾಡೊಂತೈತೆ ಆ ವೆಟ್ಟಿ ನಾನು ಅವನ ವೀಡಿಯೋ ಅಪ್ಲೋಡ್ ಮಂತ್ನಾಗ ಇಲ್ಲಿ ಬೀಳುವ ಇದು ಹಂಚಿಪೋದು ಅವಳು ನೆಟ್ವರ್ಕ್ ಅವಳು ಉಂಡಲ್ಪ ಅಂತದ್ದು ಬೊಕ್ಕ ಅಪ್ಲೋಡ್ ಅದು ಬೊಕ್ಕ ಬರೋನಿತ್ತನ ಮಸ್ತ್ ಬಂಗ ಉಂಟು ಕೋಡೆಲ್ಲ ಹಂಚೆನೆ 10 ಕಾಲ್ ಮಟ್ಟ ವಿದಾಯಿ ಆ ಚಲಿಕ್ ಅಂತದ್ದು ಅಪ್ಲೋಡ್ ಮಂತದ್ದು ಸೊ ಈಗ ಸಾತ್ ಜವು ಬಟ್ ಮಲ್ಲೇಜಿ ನೆಕ್ಸ್ಟ್ ಏನು ದೇವಸ್ಥಾನದ ವೀಡಿಯೋ ಪಾಡುವೆ ಆದದೇ ಇಚ್ಚಿ ಬಟ್ ಚೂರ್ದೇ ಇದೆ ಏನು ಪಾಡುವೆ ಓಕೆ ಬೊಕ್ಕ ಅವೇನು ತೂಲಿ ಅవి ಬೊಕ್ಕ ಏನು ಅವ್ಳು ದಾದ ಪ್ರಸಾದ್ ಪ್ರತಿಕ್ದನು ಅಂತ ಪನ್ಪೆ ಕನ ಇದೆ ಅಂತ ತೋಜಾವೆ ಸೊ ನೆಕ್ಸ್ಟ್ ಪೋಯ್ತು Elettra. ದ ಪೇರು ಪಾಯಸ ಸೊ ನಾನು ಧನು ಪೂಜೆ ಬುಕ್ಕ ಪೇರು ಪಾಯಸ ಮನ್ಪಾದಿತ್ತೆ ಇದು ಪೇರು ಪಾಯಸ ಪ್ರಸಾದ ಜಾಸ್ತಿ ಮಾದರಿಗಳ ಪೇರು ಪಾಯಸ ಮಸ್ತ್ ಇಷ್ಟ ಇಪ್ಪುಂಡು ಅದು ಧನು ಪೂಜಿತ ಪ್ರಸಾದ ಒಟ್ಟು 4 ಶನಿವಾರ ಪೂಜೆ ಇಪ್ಪುಂಡು ಇನ್ನು ಲಾಸ್ಟ್ದ ಪೂಜೆ ಚೆನ್ನಾಗಿತ್ತೇರು ಪೂಜೆ ಮಂತವನಿತ್ತೆ ಪಪ್ಪ. ಸೊ ನಾನು ವೀಡಿಯೋನು ಎಂಡ್ ಮಂತೊಂದುಲ್ಲೆದ ಪಂಡ ಪೊರ್ತಾಂಡು 6:40 ಆಂಡು ನಮಗೆ ಬೇಲೆ ಅದು ಕಪಿದಾಡು ಬೇಲೆ ಇನ್ನು ನಾನು ಹಸ್ಬೆಂಡ್ ಎಲ್ಲಾಡೆ ಪೊಪ್ಪುನ ಸೊ ಏರ್ ಪೂರ ವೀಡಿಯೋ ತೊಗೊಂದುಲ್ಲಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಆ್ಯಂಡ್ ಶೇರ್ ಮನ್ಪುಲೆ ಪ್ಲೀಸ್ ಸಪೋರ್ಟ್ ಮನ್ಪುಲೆ ಸ್ಕಿಪ್ ಮನ್ಪೊಚ್ಚಿ ಪ್ಲೀಸ್ ವಿಡಿಯೋ ತುಲೆ ಸೊ ನೆಕ್ಸ್ಟ್ ದ ವಿಡಿಯೋ ತಿಕ್ಕಂಡು ಬಾಯ್ ಥ್ಯಾಂಕ್ ಯು.